ಜೈತು ನಡ್ಪನ್ನೊಂದು ಇನ್ನಿತ್ತ ಬಲಿಪ ರೆಸಾರ್ಟ್ ದ ನೆಟ್ ಮಂಜೊಟ್ಟಿ ಡಾಪ್ ನಂಚಿನ ಕೆಸರಡು ಒಂಜಿನ ಒಂದುಂಡು ಮ್ಯಾಚ್ ಉಂಡು ಅಂಚ ಅವಕ್ಕೆ ಬೈದೆ ಇಟ್ಟು ಎಂಚಿನವ್ರು ಮ್ಯಾಚ್ ಉಂಡು ಪಂದು ನಿಕ್ಲೆ ವೀಡಿಯೋ ತೈಪವೆ ಅಂಚ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬಾಂದು ಸ್ಟಾರ್ಟ್ ಮಲ್ಪುಗ ವೀಡಿಯೋದ ಫಸ್ಟ್ ಪ್ರೈಸ್ ನೇರ ಭಾರತಿ ಹಗ್ಗ ಜಗಡದಲ್ಲಿ ಮಹಿಳೆಯರ ವಿಭಾಗದಲ್ಲಿ ಭಾರತಿ ಪ್ರಥಮ ಸ್ಥಾನ ಪುರುಷರ ವಿಭಾಗದ ಹಗ್ಗ ಜಗಡಗಾಗಿ ಕ್ಯಾಪ್ಟನ್ ಬರುವಂತೆ ಇತ್ತೆ ರಟ್ಟನೆ ಬರುತ್ತಂದು ಪುರುಷರ ವಿಭಾಗದ ಟಾಪ್ ಪಾತ್ರ ಲಾಸ್ಟ್ ಮಟ್ಟ ವಾಚ್ ಮಂತದ ನಿಕ್ಲು ಸಬ್ಸ್ಕ್ರೈಬ್ ಮಂಚಿನ ಮಸ್ತ್ ಎಂಕಲ ಬೇಸರ ಅಂಚೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಆ್ಯಂಡ್ ಬೆಲ್ ಐಕನ್ ಆನ್ ಮಂತದ ಕಮೆಂಟ್ ಮನ್ಪೆ ಪನೊಂದು ಈ ವಿಡಿಯೋ ಇಷ್ಟ ಒಂಜಿ ಶೇರ್ಲ ಮನ್ಪಲೆ ಪನೊಂದು ಮುಗಿತಂದಿಲ್ಲ ಈ ವಿಡಿಯೋ.